ನಮಸ್ಕಾರ ಫ್ರೆಂಡ್ಸ್, ಸಿನಿಮನ್ಪುಗ ಬ್ರೆಡ್ ಬೋಂಡ. ಬ್ರೆಡ್ ಬೋಂಡನ ರೆಡ್ ರೀತಿಡ್ ಮಂತುದು ತೋಜ್ಪ ಒಂದುಲ್ಲೆ. ಬ್ರೆಡ್ ಬೋಂಡನ ಇಂಚ ಮನ್ಪುನಿ ಪಂದು ತೂಕನ್ನಿ ಬಲಿ. ಬ್ರೆಡ್ನ ನೀರುಡು ಪಾರ್ದು ಬೊದುಲ್ಪದು ಪುಂಟುದು ಇಂಚನೆ ಪಾಡೋನೋಡು. ಇಂಚ ಮನ್ಪುನೇರ್ದಾದು ಬ್ರೆಡ್ ಮೆತ್ತನೆ ಬರ್ಪುಂಡು. ಯಾನ್ ಮೂಲು ಐನೇರ್ದು ಆಜ್ ಬ್ರೆಡ್ನು ದೆತೊಂದೆ. ಬಟಾಟೆನು ಪಾಡೊಂದುಲ್ಲೆ ಇಂದು ಬೇಯ್ಪದು ಮ್ಯಾಶ್ ಮಂತುದಿನ ಬಟಾಟೆ. ಒಂಜಿ ಬಟಾಟೆನು ದೆತೊಂದೆ. ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಪುದೀನ ಸೊಪ್ಪು ಸಣ್ಣ 3 ದಿನ. ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ ಸಣ್ಣ 3 ದಿನ. ಶುಂಠಿ ಎಲ್ಯ ತುಂಡು ಸಣ್ಣ 3 ದಿನ. ಕಾಯಿ ಮುಂಚಿ ಒಂಜಿ ಸಣ್ಣ 3 ದಿನ. ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತು. ಮುಂಚಿದ ಪೊಡಿನು ಪಾಡೊಂದುಲ್ಲೆ ಮೂಲು ಒಂಜಿ ಟೀ ಸ್ಪೂನ್ ದಾತು ಮುಂಚಿದ ಪೊಡಿನಿಯನ್ನು ಪಾಡೊಂದುಲ್ಲೆ. ನಿಕ್ಲೆಗ್ ಖಾರ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಅಂಚನೆ 1/4 ಟೀ ಸ್ಪೂನ್ ದಾತು ಗರಂ ಮಸಾಲ. ಇತ್ತ ಅರಿತ್ತ ಪೊಡಿನು ಪಾಡೊಂದುಲ್ಲೆ. ಅರಿತ್ತ ಪೊಡಿ ಒಂಜಿ ಟೇಬಲ್ ಸ್ಪೂನ್ ದಾತು. ಇತ್ತ ಮೈದಾನು ಪಾಡೊಂದುಲ್ಲೆ. ಮೈದಾ 2 ಟೇಬಲ್ ಸ್ಪೂನ್ ದಾತು ಪಾಡೊಂಡಾಂಡು. ಇತ್ತ ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಲ್ಲೆ. ಇಂಚನೆ ಸರಿಟುಂದೇನು ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮನ್ಪುನಾಗ ನೀರು ಪಾಡ್ನ ಅಗತ್ಯ ಇಜ್ಜಿ ದಾಯ ಪಂಡ ಕಡೆ ಬ್ರೆಡ್ನು ಬೊದುಲ್ಪದ ಪಾಡ್ನಾಗ ಐಟು ನೀರ್ದ ಅಂಶ ಬೈದುಂಡು. ಅವೇ ಉಂಡು ಇತ್ತ ತುಲೆ ಮಿಕ್ಸ್ ಮಂತದಾತುಂಡು. ಒಂಜಿ ವೇಳೆ ಮಸ್ತ್ ನುಂಗುದಿತ್ತುಂಡ ಒಂತೆ ನೀರ್ನು ಪಾಡೊಂಡಾಂಡು. ಮಸ್ತ್ ನೀರು ಪಾಡೊಂಡ್ರೆ ಪೋರ್ಚಿ. ಇತ್ತ ತುಲೆಂದೇನು ಉಂಡೆ ಕಟ್ಟೋನೋಡು. ಉಂಡೆ ಇಂಚನೆ ಕಟ್ಟೊಂಡಾಂಡು. ತುಲೆ ಇಂಚನೆ ಮಾತ ಉಂಡೆಲ್ನ ಕಟ್ಟೊಂಡಾಂಡು. ಇಂಚನೆ ಉಂಡೆನು ಕಟ್ಟದು ದೀಪುನೇರ್ದಾದು ಬಕ್ಕ ಫ್ರೈ ಮನ್ಪುನಾಗ ಸುಲಭ ಆಪುಂಡು. ಇಂಚ ಉಂಡೆನು ಮಂತೊನ್ನ ಬಕ್ಕ ನಮ್ಮ ಎಣ್ಣೆಡು ಡೈರೆಕ್ಟ್ ಅಂಚನೆ ಬುರ್ದು ಕಾಯ್ತೋನೊಲಿ. ಅತ್ತಂಡ ಕಡ್ಲದ ಪೊಡಿಟ್ಟು ಡಿಪ್ ಮಂತದಲ್ಲ ಕಾಯ್ತೋನೊಲಿ. ಯಾನ್ 2 ರೀತಿಡು ತೋಜ್ಪ ಒಂದುಲ್ಲೆ. ಕಡ್ಲದ ಪೊಡಿ ಅರ್ಧ ಕಪ್ಪು. ಕಡ್ಲದ ಪೊಡಿ ಟಿತ್ತಿನ ಗಂಟುನು ಮಾತ ಬುಡ್ಪವನೋಡು. ಇಜಂಡ ಗಾಲಿಸುದು ಪಾಡೊನ್ಲಿ. ಮುಂಚಿದ ಪೊಡಿ ಅರ್ಧ ಚಮಚ, ಮಂಜಲ್ದ ಪೊಡಿ ಅರ್ಧ ಚಮಚ, ಉಪ್ಪು ರುಚಿಗೆ ಬೋಡಾಯಿನಾತು. నేను ಫಸ್ಟಿಗೆ ಇಂಚನೆ ಮಿಕ್ಸ್ ಮಂತೋನೋಡು. ನೀರು ಪಾಡ್ನೇರ್ದುಂಬು ಮಿಕ್ಸ್ ಮಂತಂಡವು ಎಡ್ಡೆ ಸೆಟ್ ಆಪುಂಡು. ಇತ್ತ ತುಲ್ಲೆ ನೀರು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಮಿಕ್ಸ್ ಮನ್ಪುನ ನೀರ್ನು ಒರಾನೆ ಪಾರ್ದು ಮಿಕ್ಸ್ ಮನ್ಪುನ ಬುರ್ಚಿ. ಒರಾನೆ ಪಾಡ್ ನಾವು ನೀರಾದ್ ಬರ್ಪುಂಡು. ಒಂತಂತೆ ಪಾರ್ದೆ ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ತೂಲೆ ಕಡ್ಲೆದ ಪೊಡಿನು ಕಲತದಾತುಂಡು. ಈತೆ ದಪ್ಪ ದೇವನೋಡು. ಇತ್ತ ತುಲೆ ತೋಜ್ಪ ಒಂದುಲ್ಲೇನು ಈತ್ ದಪ್ಪ ಬರೋಡು. ತುಲೆ ಇಂಚನೆ ದೇವೊಂಡಾಂಡು. ಎಕಡೆ ನಮ್ಮ ಬ್ರೆಡ್ನ ಮಾತ ಪಾರ್ದು ಉಂಡೆ ಮಂತದು ದೀವೊಂದತೆ ಅವೇನು ಕಡ್ಲದ ಪೊಡಿಟ್ಟು ಮುರ್ಕದು ಎಣ್ಣೆಡು ಬುಡೋನೋಡು. ಇತ್ತ ತುಲೆ ಎಣ್ಣೆ ಕಾಯ್ದುಂಡು ಕಡ್ಲದ ಪೊಡಿಟ್ಟು ಮುರ್ಕದು ಬುಡೊಂದುಲ್ಲೆ. ಇಂಚನೆ ಮಾತ ಉಂಡೆಲ್ನ ಕಾಯ್ತೊಂಡಾಂಡು. ಮೂಲಿಯಾನು ಒಂಜಿ ರೀತಿದ ಬ್ರೆಡ್ ಬೋಂಡನು ಮಂತುದು ತೋಜ್ಪ ಒಂದೆ. ಇತ್ತ ಪಿರೊಂಜಿ ರೀತಿದ ಬ್ರೆಡ್ ಬೋಂಡನು ಮಂತು ತೋಜ್ಪವೆ. ಬೋಂಡನು ಕಾಯ್ಪುನಾಗ ಇಂಚನೆ ತಿರ್ಗ ಒಂದುಪ್ಪುಲೆ. ಇಜಂಡವು ಒಂಜಿ ಮೇಯ್ ಕಾಯುಂಡು. ಇತ್ತ ತುಲೆ ಬ್ರೆಡ್ ಬೋಂಡ ಕಾಯ್ದುಂಡು. ಅವೇನು ದೆತ್ತದು ಪ್ಲೇಟಿಗೆ ಪಾಡೋನುಗ. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ. ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತ ಪಿರೊಂಜಿ ರೀತಿಡು ಬ್ರೆಡ್ ಬೋಂಡನು ಮಂತು ತೋಜ್ಪ ಒಂದುಲ್ಲೆ. ತುಲೆ ಇಂಚನೆ ಡೈರೆಕ್ಟ್ ಎಣ್ಣೆಡು ಬುಡ್ಪುನಿ. ಕಡ್ಲೆದ ಪೊಡಿಟ್ಟು ಮುರ್ಕಂದ ಡೈರೆಕ್ಟ್ ಎಣ್ಣೆಡು ಬುಡ್ನಾಂಡು. ಇಂಚನೆ ತುಲೆ ಕಾಯ್ತೊಂಡಾಂಡು. ಇಂಚ ಕಾಯ್ಪುನಾಗ ಮಾತ್ರ ಗ್ಯಾಸ್ನು ಐ ಫ್ಲೇಮುಡು ದೀವನೋಡು. ಇಜಂಡವು ಬ್ರೆಡ್ ಅತೆ ಎಣ್ಣೆನು ಮಸ್ತ್ ಈರೋಂಡು. ಕಾಯರ ಪಾಡ್ನಕ ತಿರ್ಗ ಒಂದೆತ್ತುಂಡಾಂಡು. ಇತ್ತ ತುಲೆ ಕಾಯ್ದುಂಡು. 2 ರೀತಿಡು ಬ್ರೆಡ್ ಬೋಂಡನು ಮಂತು ತೋಜ್ಪ ಒಂದೆ. ನಿಕ್ಲೆಗ್ ಓವು ಇಷ್ಟ ಆಪುಂಡು ಅಂಚ ಮಂತೊನ್ಲಿ. ಬ್ರೆಡ್ ಬೋಂಡ ಎಂಚಾತುಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ. ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.